ಅಂಬಾಗಿಲು ಜನತೆಗೆ ದಾದಪುರ ಕೊರತೆ ಉಂಡು ಪೂರ ನಿಗಿಬೋದು ಈ ಅಂಬಾಗಿಲು ಸಂಸ್ಥೆಗೆ ದಾದಪುರ ಆವರ ಉಂಡು ಪೂರ ಗಣಪತಿಯವರ ಆಗಣ ಶೀಘ್ರದು ಅನ್ಬೋದು ಒಯ್ತಲೆ ಕೊಡು ಕೇಕ್ ಕಂದಿ ಹೇಗೆ ಕೇಕ್ ಕಂದಿ ನೀನು ಆನಿವರ್ಸರಿ ಕಲ್ತಾರ ಅದೊಂದು ಆನಿವರ್ಸರಿ ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ಇಂಚಲ್ಲಾರು ಪೂರ ಮಾತೆರೆಗ್ಲ ಗಣೇಶ್ ಚತುರ್ಥಿದ ಶುಭಾಶಯಲು ಎಡ್ಡೆಪ್ಪುಲು ಅಂದ್ ಇನಿ ಒಂಜಿ ಬಕ್ಕೊಂಜಿ ಸ್ಪೆಷಲ್ ಏನಪ್ಪ ಅಂದ್ರೆ ಇನಿ ಆಗಸ್ಟ್ 27 ಎಂಕಲ್ನ ವೆಡ್ಡಿಂಗ್ ಆನಿವರ್ಸರಿ ಎರಡು ವರ್ಷ ಕಂಪ್ಲೀಟ್ ಆಂಡ್ ಕಥ 2017 ಎರಡು ವರ್ಷ ಕಂಪ್ಲೀಟ್ ಆಂಡ್ ಅಂಚ ಎಡ್ಡೆ ದಿನ ಬೈದಂಡೆ ಆನಿವರ್ಸರಿ ಇಲ್ಲ ಚೌತಿಲ್ಲ ಒಟ್ಟುಗಾತು ನೀನಿ ಅವು ಮದ್ಮೆದ ಟೈಮ್ ಅಲ್ಲಿ ಅಂಚನೆ ಇತ್ತು ಒಂದು ಎರಡು ದಿನ ಗ್ಯಾಪ್ ಫಸ್ಟ್ ಚೌತಿ ಬೊಕ ಮದ್ಮೆ ಇತ್ತೀನಿ ಅಂದ್ ಅಂಚ ಅವು ಎಂಕ ನೆನಪಿಜ್ಜಿ ಕರೆಕ್ಟ್ ಬರ್ಸದ ಒಂಜಿ ನೆನಪುಂಡು ಜೋರ್ ಬರ್ಸ ಬೊಲ್ಲ ನಿನ್ನ ಮೆಹಂದಿ ಪ್ರಭೈಜ್ಜಿ ಎಂಕಲ ಮೆಹಂದಿ ವಾ ಬರ್ಸ ಬೊಲ್ಲನೆ ಓ ಎಂಕಲ್ ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ದಿನ ಚೌತಿದ ದಿನನೇ ಲಾಸ್ಟ್ ಇಯರ್ ಒಂಜಿ ವರ್ಷ ಅಂಡ್ ಶಾರ್ಟ್ಸ್ ಪಾರ್ದಿನ್ ಅಂದ್ ಫಸ್ಟ್ ಒಂಜಿ ಶಾರ್ಟ್ಸ್ ಪಾರ್ದಿನ ಅವು ಚೌತಿದ ದಿನ ಬೈದಿತ್ತೀನಿ ಸೆಪ್ಟೆಂಬರ್ ಅಂಚ ಒಂಜಿ ವರ್ಷ ಕಂಪ್ಲೀಟ್ ಆಂಡ್ ಪನೊಲಿ ಚೌತಿಗೆ ಹೌದಲೆ ಪಪ್ಪನ ಕಣ್ಣು ಲೈಟ್ ಪಡ್ನಿಯ ಅಂಚ ಎಂಕಲ್ ಸ್ಟಾರ್ಟ್ ಮಲ್ಪನಾಗ ದಾದಿ ಅಲ್ಪ ನೀರು ಅಯ್ಯೋ ಅಯ್ಯೋ ನಾನೈತೆ ಪಾತೇರು ಅವೇ ಅವೇ ಪಾತೆರ ಬಕೀರ್ ಪಾತೆರ ಪಾತೇರು ಅವೇ ಮತ್ತೆ ಹಾಯ್ ಬನ್ನಿ ಹಾಯ್ ಬನ್ನಿ ಅಂಚ ಅಮ್ಮಲ ಪಪ್ಪಲ ಅಂದೆ ಓಕೆ ಎಂಕಲ್ ಚಾನಲ್ ಸ್ಟಾರ್ಟ್ ಮಲ್ಪನಾಗ ಫ್ಲೇವರ್ಸ್ ಪರಿಕ್ರಮ ಬಂದು ಚಾನಲ್ದ ಪುದರ್ದಿತ್ತ ರೀಸನ್ ಏನಪ್ಪ ಅಂಡ ಎಂಕಲ್ನ ಆಕ್ಚುಲಿ ಪ್ಲಾನ್ ಒಂಜಿ ಕುಕಿಂಗ್ ವ್ಲಾಗ್ ಮಲ್ಪನು ಪನ ಐಟ್ ದಾಲ ವಾಯ್ಸ್ ಮತ್ತಂಡ ಮೋನೆ ಪುರ ದಾಲ ತೋಜರೆ ಬಲ್ಲಿ ಅಂಚ ಒಂಜಿ ಪ್ಲಾನ್ ಮಲ್ತಿತ್ತ ಬೊಕ್ಕ ಕಸಿನ್ಸ್ ನಕಲ್ ಪೂರ ಪಂಡ ಸ್ಟಾರ್ಟ್ ಮಾಡ್ತಾರೆ ನಮ್ಮ ಎಂತ ತಿರ್ಗಾರೆ ಪೋಪ ಅಪ್ಪಗಲ್ಲ ಎಂಕಲ್ ತಿರ್ಗಾರೆ ಪೂರ ಪೋಂದಿತ್ತ ಅಂಚ ತಿರ್ಗಾರೆ ಪೋಯಿನ ಪೋಗ ವಿಡಿಯೋ ಪೂರ ಮಲ್ತದ ಪಾಡೋಲಿ ಅತ್ತ ಅಂಚ ಪೂರ ಬಂದಾಗ ಬೊಕ್ಕ ಅಂಚ ಸ್ಟಾರ್ಟ್ ಮಲ್ತ ಟ್ರಾವೆಲ್ ಬ್ಲಾಗ್ ಪೂರ ಐತ ಬೊಕ್ಕ ತಚ್ಚು ಜಾಸ್ತಿ ಆದ ಎಂಕಲ್ ಏಪಲ್ಲ ಟಿವಿ ತೂನಾಗ ಯೂಟ್ಯೂಬ್ ಪೂರ ಓಪನ್ ಮಾಡ್ತಾರ ಆಯ್ ಖಾಲಿ ಎಂಕಲ್ಲ ನಮ್ಮ ಚಾನಲ್ ದಿಲೆ ನಮ್ಮ ಚಾನಲ್ ಪನೊಂದಿತ್ತೆ ಆಯ್ ಬಂಗ ಅಂಡಲ್ಲ ಪನೊಂದಿತ್ತೆ ಪುದರ್ ಅಪ್ಪ ಎಂಕಲ್ ಏನೊಂದಿತ್ತೆ ಇತ್ತೆ ಮಲ್ಲದಲ್ಲ ಗ್ರೋತ್ ಇಜ್ಜಿ ಬಂದ ಅಂಡಲ್ಲ ಯೂಟ್ಯೂಬ್ ಎಂಕಲ್ ಅಪ್ಪ ತಿಂಗ್ ಮಲ್ತೀನಿ ಏನಕೊಂಡ ಅಟ್ಲೀಸ್ಟ್ ಒಂಜಿ ಮೆಮೊರಿ ಅಂಡಲ್ಲ ಉಪ್ಪುಂಡತ ಬಂದು ಮೊನ್ನ ಆಯನ ಒಟ್ಟುಡು ಒಂಜಿ ವಿಡಿಯೋ ತಿರ್ಗರೆ ಪೋಯಿ ನಾವು ಪೂರ ಒಂಜಿ ಮೆಮೊರಿ ಉಪ್ಪುಂಡತ ಬಂದು ಅಂಚ ಕಂಟಿನ್ಯೂ ಮಲ್ತೊಂಬೋಯ ವಿಡಿಯೋ ಪೂರ ವ್ಯೂಸ್ ಮಲ್ಲ ವ್ಯೂಸ್ ಇಜ್ಜಿ ಅತಂಡ ಸಬ್ಸ್ಕ್ರೈಬರ್ಲದಲ್ಲ ಜಾಸ್ತಿ ಇಜ್ಜಿ ಆಂಡಲ ಎಂಕಲ್ ವಿಡಿಯೋ ಏನಪ್ಪಂಡ ಎಂಕಲ್ನ ಒಂಜಿ ಮೆಮೊರಿಗೋಸ್ಕರ ಒಂಜಿ ಮಲ್ತೊಂದು ಪೋಯ ಅಂಚ ಪುದಾರ್ಲ ಆಯನ ಪುದಾರ್ ಎದೀದು ಬಿಡಿಯ ತಕ್ಷ ಬಂಗೇರ ವ್ಲಾಗ್ಸ್ ಬಂದು ಚೇಂಜ್ ಮಲ್ತ ಇಕ್ಕ ಎಂಕಲ್ ಇಂಕಲ ಮುಲ್ಪನೆ ಹಂಬಾಗಿಲ್ಲಿ ಗಣಪತಿ ದಿತ್ತೇರು ಚೌತಿಯ ಲೆಕ್ಕಡ್ ಅಂಚ ಪಿರಾಡ್ನಿ ಒಂದು ಎಂಗಲ ಗಣಪತಿ ಬಾಲ್ ಗಣೇಶ ಎಂಗಲ ಗಣಪತಿ ಆಯಕ್ ಬ್ಯಾತ್ ಅಂಗಿ ಪಾರ್ದೊಂಡು ಇತ್ತೆ ಗಣಪತಿ ಪೋನಗ ಕುರ್ತಲ ಲುಂಗಿಲ ಬೋಡ್ಗೆ ತೈಕ್ ಬೊಕ ಲುಂಗಿ ಬಾಡ್ನಿ ಕೂಡ ಅಂಚ ಇತ್ತೆ ಮೂಲ ಅಂಬಾಗಿಲ್ಡ್ 37ನೇ ವರ್ಷದ ಒಂದು ಸಾರ್ವಜನಿಕ ಗಣೇಶೋತ್ಸವ ಅಂಚೆತ್ತೆ ಮೂಲ ಇತ್ತೆ ಎಂಕಲ್ದು ಅಡೆ ಪೋಂದಲ್ಲ ಫಸ್ಟ್ ಮತ್ತೆ ಪೂಜೆಗೆ ಹಿರಿಯರನ್ನ ಗಣೇಶೋತ್ಸವ ನಮ್ಮಲ್ಲ ದುಂಬರ್ ನಾವು ಬೋಂದುಂಡು ಅಲ್ಲ ಇಂಚೆ ದುಂಬರ್ ಪೋಡು ಬರ್ಪಿನ ಐಕ್ಯ ಮತ್ತೇಳು
ಇಡೀ ಕುಟುಂಬ ಸಂಸಾರದ ಗೋಡಾಯಿಲಟ್ಟ ಅಗಲಗಲೆ ಗೋಡಾತಿನ ಅನುಗ್ರಹ ಮಲ್ಕೋಡು ವಿಶೇಷವಾದ ಅಂಬಾಗಿಲ ಜನತೆಗೆ ದಾದಪುರ ಕೊರತೆ ಉಂಡು ಪೂರ ನಿಗಿಬೋದು ಈ ಅಂಬಾಗಿಲ ಸಂಸ್ಥೆಗೆ ದಾದಪುರ ಆವರ ಉಂಡು ಪೂರ ಗಣಪತಿಯವರ ಆಗಣ ಶ್ರೀಗದ್ ಅನ್ಬೋದು ಮೊದಲ ಇಂಚ ನಿರಂತರ ಸೇವೆ ಮಲ್ಪರೆ ಗೋಡಾತಿನ ಶಕ್ತಿಲ್ಲ ಸಾಮರ್ಥ್ಯ ಎಡ್ಡು ಕುಟುಂಬ ಸಂಸಾರ ನಮ್ಮ ಕುಟುಂಬ ಸಂಸಾರ ಗೋಡಾತಿನ ದೇಹ ಗೋಡಾತಿನ ಐಶ್ವರ್ಯಪೂರ್ಣ ಆರೋಗ್ಯ ಮನಸ್ಸಿಗೆ ನೆಮ್ಮದಿ ಉಂಟು ಎಡ್ಡೆ ರೀತಿಯ ಸಂಸ್ಥೆ ದುಂಬರ್ಕರ ಗೋಡಾತಿನ ಶಕ್ತಿಲ್ಲ ಸಾಮರ್ಥ್ಯ ಇಲ್ಲ ಭಗವಂತ ಅನುಗ್ರಹ ಹೊಂದದು ಎಲ್ಲ ಅಂಜಿ ಮುಟ್ಟಲ ದಾದಲ ತೊಂದರೆ ಅಂದ್ರೆ ವಿಶೇಷವಾದ ದೇವರನ್ನ ಸಹಕಾರ ಮತ್ತು ಅನುಗ್ರಹ ಮೂಲಕ ಗಣಪತಿಯವರನ್ನು ಪ್ರಾರ್ಥನೆ ಸ್ಟೈಲ್ ನೋಡ್ಕೊಂಬಲ್ಲಿ ಬೇಗ ಬಲೆ ಬಲೆ ಹಾಂ ಅಪ್ಪ ಅಂಬಾಗಿಲದ ಗಣಪತಿ ಅಂತೂ ಇಯಾರು ಎಂಕಲ್ ಓಪಿನ ಟೈಮ್ ಕರೆಕ್ಟ್ ಇತ್ತಂಡು ಅವೇ ಟೈಮ್ ಮೆರವಣಿಗೆ ಪೂರ ಇತ್ತಂಡು ಅಂಚ ಅಲ್ಪನೆ ಒಂತೆ ಟೈಮ್ ಪೂರ ಸ್ಪೆಂಡ್ ಆನೆಗಲ್ಲ ಐತ ಬೊಕ್ಕ ಬತ್ತದ ವನಸ್ಮಾತ ಜೈದಿನಕಲ್ ಇತ್ತೆ ಲಕ್ಕದ ಉಡುಪಿ ಬೋದು ಕೇಕ್ ಪತ ಮತ್ತೀನಿ ಎಂಕಲ್ನ ಆನಿವರ್ಸರಿಗೆ ಇನ್ನು ಎಂಕಲೆ ಮೂಜಿ ಜನ ಇಜ್ಜಿನಿ ಜನ ಫುಲ್ ಉಪ್ಪುಂಡು ಅಂದ್ ಈ ಸರಿ ಎಂಕಲ್ ಮೂಜೆ ಜನ ಕಾತು ಕುಲ್ದೆ ಕೇಕ್ ಕಟ್ ಮಲ್ಪರೆ ಅಂಚೈತೆ ಆನಿವರ್ಸರಿದ ಕೇಕ್ ಎಂಕಲ್ ಕಟ್ ಮಲ್ಪ ಬಕ್ಕ ಎಂಕಲೆ ತಿನ್ಪ ಅಂದ್ ಇನಿತ ದಿನ ಇಂಚೆನೆ ಜೆತ್ತದೇಮೋ ಜೆತ್ತಿನಿ ಕೇಕ್ ಕಟ್ ಮಲ್ಪ ಒಂದು ಒಯ್ತ ಕೇಕ್ ರಚ್ಚ ದಾಯಿಗೆ ಒಯ್ತಲೆ ಕೊಡು ಕೇಕ್ ಹೇಗೆ ಕೇಕ್ ಅಂದಿ ನೀನಿ ಆನಿವರ್ಸರಿ ಆನಿವರ್ಸರಿ ಇರ್ನ ಆನಿವರ್ಸರಿ ಒಯ್ತ ಆನಿವರ್ಸರಿ ಇರ್ನ ಒಯ್ತಾ ಕೇಕ್ ತಾನೆ ಸರಿ ಕಟ್ ಮಲ್ಪುಗ ಅದೇ ಬನ್ನಿ ಹ್ಯಾಪಿ ಬರ್ಡೇ ಬನ್ನಿ ಹ್ಯಾಪಿ ಬರ್ಡೇ ಬನ್ನಿ ಇದು ಯಾವ ಗೊತ್ತಲ್ಲ ಬನ್ನಿ ಬರ್ಚಿದ ಈಗ ಹ್ಯಾಪಿ ಬರ್ಡೇ ಮಲ್ಲಾನ ಗವ್ವೆ ಎಂಗಲ ಬಂಗಾರಗೂ ಕೇಕ್ ಪೂರ ಮಲ್ತೀರ ಅದೇ ತಚ್ಚಿ ತಿನ್ನೆ ಏನ್ ಚಂದ 2 ವರ್ಷದ ಮದ್ಮೆ ಅತ್ತ ಈ ಪನೋಡು 2 ವರ್ಷದ ಅನುಭವ ಈ ಪನ ಫಸ್ಟ್ ಬೊಕ್ಕ ಬಂದ 2 ವರ್ಷ ಎನ್ನ ಅತ್ತ ಈ ಫಸ್ಟ್ ಬನ್ನಿ ಯಾ ಬಕ್ಕ ಎನ್ನ ವರ್ಷ ಈ ಬೊಕ್ಕ ಐತೆ ಅಂದಾಲೆ ಎಡ್ಡೆ ಬಂಡೆಡ ಬೊಕ್ಕ ಈ ಬೊಕ್ಕ ನರಕ್ಕ ಬಂತ ಎನ್ನವಾಗ ಇಜ್ಜಿ 2 ವರ್ಷಡು ತೊಂದರೆ ಇಜ್ಜಿ ಎಡ್ಡೆಡ್ ಪೋಂಡು ಅದ ಖುಷಿ ಟುಲ್ಲ ದೈವ ದೇವರ ನಂಜಿ ಆಶೀರ್ವಾದಡು ದಾಲ ತೊಂದರೆ ಇಜ್ಜಿ ಇದಮ್ಮಟ ವೈಕಲ ನನ್ನ ದುಂಬುಗ್ಲ ಎಂಚನೆ ಉಪ್ಪು ಬಂದು ಎನ್ನು ಅದ ಅನ್ನದ್ದ ಹೌದು ಹೌದು ಲಿಯಾ ನಿನ್ನ ಅನುಭವ ಎನ್ನಲ್ಲ ಸೇಮ್ ಅವ್ವೆ ಒಂದು ಕೇಕ್ ಇತ್ತು ತಚ್ಚು ತೇತು ಏನೇನ ಕುನ್ಮರೆ ಅವು ಕೊರ್ರೆಂಡು ನಾನು ಬೇತೆಕಲೆ ಪುರ ಬೇತೆಕಲೆಲ್ಲ ಪುರ ಕೊರೋಡು ನಮ್ಮನೆ ಈತ ತಿಂಡಾವು ಇಂಚ ಇನ್ನಿತ ಎಂಕಲ್ನ ಈತೆ ಬ್ಲಾಗ್ ಗಣಪತಿ ಅಂತೂ ಯಾರು ಆಯ್ತು ಒಟ್ಟು ಚೌತಿ ಸೆಲೆಬ್ರೇಷನ್ ನಾಡಿ ಎಂಕಲ್ನ ಆನಿವರ್ಸರಿ ಸೆಲೆಬ್ರೇಷನ್ ಮುಕ್ಕುಡ್ ಕೇಕ್ ಎಲ್ಲ ಉಂಡು ಅಂದು ಒಳ್ಳೆ ತೇತದೀನಿ ಪೂರ ಸೊ ಇನ್ನಿತ ವಿಡಿಯೋ ಇಡೆಗೆ ಎಂಡ್ ಮಲ್ಪ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚೆನೆ ಕಮೆಂಟ್ ಮಲ್ಪಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮಲ್ತಿತ್ತು ಜೀಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ನನ್ನ ನೆಕ್ಸ್ಟ್ ವಿಡಿಯೋ ಅದ ಮುಟ್ಟ ಟಚ್ ಬನ್ನಿ ಅದ ಮುಟ್ಟದ ಅದೇ ಬಾಯ್ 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 ಬಾಯ್